ಸುಖೇನಾ? ಹಲೋ ದಿಬೈರ್ ಜೇದರಾ? ಅಂದಿ. ಎಲ್ಲ 5 ಗಂಟೆ ಬಾಡಿ ಗಂಟೆ ಮಾರೆ ಪೋಪರಾ? 5 ಗಂಟೆ ಬಾಡಿಗೆದ ಪೋಯಿ. ಅವು ಇರ್ನ ಟಾಟಾ ಏಸ್ ಅವಂದ್ ಮಾರೆ, ಬೇತೆ ಮಲ್ಲದಲ ಗಾಡಿ ಉಪ್ಪ. ಮಲ್ಲ ಗಾಡಿ ಅವ ಮಲ್ಪುಗ ಶಬರಿನ ಗಾಡಿ ನತ್ತೆ ಪೋರೋಡು ಸನವ. ಹಾ ಸರಿ ಸರಿ ಅಪಂಡ ಅತೀರ್ ಒಂದು ಕಿಲೋಮೀಟರ್ ಗೆತ್ ಬಂತಾರೆ. ಕಿಲೋಮೀಟರ್ ಗಿತ್ತ 15 ಇರೆಗತ್ತ ದೂರ. ಅವು ಚಿಕ್ಕಮಗಳೂರು ಚಿಕ್ಕಮಗಳೂರು. ಚಿಕ್ಕಮಗಳೂರು ಇರೆಗಂಡ ಒಂಜಿ 10 15 ಉಂಡು, 12 13 ಗೇಟ್ ಮಲ್ಪೊಲಿ ಇರೆಗಂಡ. ಸರಿ ಅಪಂಡ ಎಲ್ಲ ಕಾಂಡೆ 5 ಗಂಟೆಗೆ. ಆ ಗ್ಯಾರಂಟಿ ಅದೇ ಅತ್ತಿ ಇನ್ನ ಲೋಡ್ ಬನ್ನಿ. ಓ ಎನ್ನಲ ಇನ್ನೆಲ್ಲ ಒಂಜಿ ರಡ್ಲೋಡು ಪಾನ್ ಇದ್ರೆ ಅವ್ನು ನಮ್ಮ ನೆಮ್ಮದಿಯಾಗಿರ್ಬೇಕು, ಇಲ್ಲಾಂದ್ರೆ ನಿನ್ನ ಮುಂದೆ ಆಟ ಆಡ್ತಿದ್ಯಾ ನನ್ನ ಹತ್ರ ನಿನ್ನ ಬೋರಂದುಂಡಿ ಈ ಒಡ್ಕ ಬಾಡ್ತನಾತ್ ನಾಯಿದ ಪಡ್ಕೆ ಬಾಡ್ತನ ಗೊತ್ತಾವೊಂದಿಜ್ಜಿ ಮಾರೆ. ಕಿಕ್ಕಿ ಕಿಕ್ ಹಾಕೊಂದಿಜ್ಜಿ ಬಿಗಡೆ ಕಿಕ್ಕ ಹೊಡತ ಅತಿ ಪಕ್ಕು. Just wanted you.